ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲರಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನಿ ಮಲ್ಪುನ ಎನ್ನ ರೆಸಿಪಿ ಆಲು ಬೊಕ್ಕ ಉಂದೆತ ಜಿಂಗದ ಸುಕ್ಕದ ಲೆಕ್ಕ ಮಲ್ಪೆ ಡ್ರೈ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಉಂದೆತ ಎಟ್ಟಿದ ಮಸ್ತ್ ರೆಸಿಪಿಲ ಪಾಡ್ದೆ ಅಂಚನೆ ಉಂದುಲ ಪಾಡೊಂದುಲ್ಲೆ ಒಂಜಿ ಸ್ಪೆಷಲ್ ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ನ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ಪಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬಟಾಟೆ ಬೊಕ್ಕ ಶಿಮ್ಲ ಮಿರ್ಚಿ ಪೂರ ಪಾಡ್ದು ಮಲ್ದಿನ ವರ ತೂಲೆ ನಿಕುಲು ಬೊಕ ಟ್ರೈ ಮಲ್ತಿ ಎಂಚಾಂಡ್ ಕಮೆಂಟ್ ಮಲ್ಪಲೆ ಅಯ್ಯೋ ಎನ್ನ ನಾಯಿ ಮಿತ್ತು ಬರೊಂದುಂಡು ಯಾನ್ ಎಟ್ಟಿನ ಕ್ಲೀನ್ ಮಲ್ತದು ದೀತೆ ಎಟ್ಟಿ ಕ್ಲೀನ್ ಮಲ್ಪುನ ಎಂಚ ಪಂದ್ಲ ದುಂಬುದ ವಿಡಿಯೋಡ್ ತೋಜಾದ ಯಾನ್ ಅವೆನ್ ತೂಲೆ ಎಟ್ಟಿ ಎಂಚ ಕ್ಲೀನ್ ಮಲ್ಪುನು ಪಂದ್ ಫಸ್ಟ್ ಇತ್ತೆ ಒಂಜಿ ಪಾಚನ ದೀತೈಕೆ ಎಣ್ಣೆಲ ಪಾಡ್ದೆ ತಾರತೆಣ್ಣೆಯನ್ನು ಯೂಸ್ ಮಲ್ತೊಂದುಲ್ಲೆ ಎಣ್ಣೆ ಒಂಚೂರು ಬೆಚ್ಚಾವೊಡು ಎಣ್ಣೆ ಬೆಚ್ಚಾತಿನಕ್ಕೆ ಏನಿತ್ತೆ ಒಂಜಿ ಅರ್ಧ ಸ್ಪೂನ್ ದತ್ತು ಜೀರಿಗೆ ಪಾಡೊಂದುಲ್ಲೆ ಜೀರಿಗೆ ಕಾಯ್ದೆ ಬೊಕ್ಕ ಮಲ್ಲ ಸೈಜ್ದ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂದಿಟ್ಟು ಎನ್ನ ತಾರಾಯಿದೆಲ್ಲ ಯೂಸ್ ಮಲ್ತೊಂದುಜ್ಜಿ ತಾರಾಯಿ ಪಾಡಂದನೆ ಎಟ್ಟಿದ ರೆಸಿಪಿ ಮಲ್ತೊಂದುಲ್ಲೆ ನೀರುಳ್ಳಿ ಜಾಸ್ತಿ ದಲ ಫ್ರೈ ಆವಡು ಪಂದಿಜ್ಜಿ ಒಂತೆ ಫ್ರೈ ಉಂಡು ಅಂಡ ನೀರುಳ್ಳಿ ಒಂಜಿ ಮಲ್ಲ ಸೈಜಾಗಿ ತೊನ್ನೆ ಕಿಂಜ ನೀರುಳ್ಳಿ ಅಂಡ ಒಂಜಿ ರೆಡ್ ನೀರುಳ್ಳಿ ದಾತ್ ಕಟ್ ಮಲ್ತದಿಗೆ ತೊನ್ಲೆ ತೆನ್ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಪಾಡೊಂಡ್ಯಾನ್ ನೆಕ್ ದಾಲ ಮಸಾಲ ಗ್ರೈಂಡ್ ಮಲ್ತಿದ್ದು ಏನು ಪಾಡೊಂದಿಜ್ಜಿ ಇತ್ತೆ ನೆಕ್ ಟೊಮೆಟೊ ಪಾಡೊಂದುಲ್ಲೆ ಮಲ್ಲ ಸೈಜ್ದ ರೆಡ್ ಟೊಮೆಟೊ ಪಾಡೊಂದೆ ನೆಕ್ ಟೊಮೆಟೊ ಬೊಕ ನೀರುಳ್ಳಿ ಸರಿ ಬಾಡೋಡು ಟೊಮೆಟೊ ನೀರುಳ್ಳಿ ಸರಿ ಬಾಡೊಂದು ಬೈತಂಡು ಇತ್ತೆ ನೆಕ್ ಕಟ್ ಮಲ್ತಿತ್ತಿನ ಬಟಾಟೆ ಪಾಡೊಂದುಲ್ಲೆ ಮೀಡಿಯಂ ಸೈಜ್ದ ರೆಡ್ ಬಟಾಟೆ ಆಗಿತ್ತೊಂದೇನೆ ಒಂದು ಜಾಸ್ತಿ ವೆಜಿಟೇಬಲ್ದ ಒಟ್ಟುಗು ಎಟ್ಟಿದ ರೆಸಿಪಿ ಮಲ್ತೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತು ತೂಲೆ ನಿಕುಲ್ಲ ಇತ್ತೆನ್ ಬಟಾಟೆ ಪಾಡ್ದೆ ಬೊಕ ಒಂಜಿ ಗ್ಲಾಸ್ ದಾತೆ ಎಣ್ಣೆಕ್ ನೀರು ಪಾಡೊಂದುಲ್ಲೆ ಒಂಚೂರು ಬೇಯೋಡು ಪಂದ್ ಮೀಡಿಯಂ ಗ್ಯಾಸ್ಡ್ ಒಂದಿನ ಬಾಯ್ಲ್ ಮಲ್ತಿಗೆ ತೊನ್ನೆ ಎಣ್ಣೆಕ್ ರುಚಿಗೆ ಬೋಡಾಯಿನದು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಕುಡೂರ ಪಾಡುಜ್ಜಿ ಎಟ್ಟಿ ಪಾಡ್ದೆ ಬೊಕ್ಕಲ ವರನೆ ಪೂರ ಉಪ್ಪು ಪಾಡ್ದಿಗೆ ತೊಂಡೇನ ಇತ್ತೆ ಎಣ್ಣೆಗೆ ಒಂಜಿ ಅರ್ಧ ಸ್ಪೂನ್ ದಾತ ಮಂಜಲ್ದ ಪೊಡಿಲ ಪಾಡೊಂದುಲ್ಲೆ ಪಾಡ್ ಸರಿ ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ನೆಕ್ ಎಟ್ಟಿ ಪಾಡೊಂದುಲ್ಲೆ ಪೂರ ಎಟ್ಟಿ ಪಾಡ್ದಿಗೆ ತೊಂಡೆ ಎಟ್ಟಿ ಫಸ್ಟ್ ಮಸ್ತ್ ಇಪ್ಪುಂಡು ಅನ್ ಪೂರ ಕ್ಲೀನ್ ಮಲ್ತೆ ಬೊಕ ಒಂತೆನೆ ಆಪುಂಡವು ಮಿಕ್ಸ್ ಮಲ್ತೊನ್ಗೊಂದೇನೆ ಎಟ್ಟಿ ಪಾಡ್ದೆ ಬೊಕ್ಕ ಇತ್ತೆನ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಸೋಯಾ ಸಾಸ್ ಪಾಡೊಂಡೆ ಸೋಯಾ ಸಾಸ್ ಪಾಡ್ಲೆ ಎಡ್ಡೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡೆತ ಚೈನೀಸ್ದ ಲೆಕ್ಕ
ಟೇಸ್ಟ್ ಬರಪುಂಡು. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೇನು. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇಜ್ಜಡ ಶುಂಠಿ ಬೆಳ್ಳುಳ್ಳಿನ ಒಗ್ಗರಣೆಗೆ ಕಟ್ ಮಲ್ತಲ ಪಾಡೋನುಲಿ. ತೇಟಿ ಸರಿ ಬೆಯ್ಯೋಡು ಐದು ದುಂಬುನಕ್ಕಿಯನ್ನು ಕಾರಕ್ಕೆ ಬೋಡಿ ತಿನ್ನತ್ತ ಮುಂಚಿದ ಪೊಡಿ ಪಾಡೊನ್ವೆ. ಏನೊಂಜಿ 2 ಸ್ಪೂನ್ ದತ್ ಪಾಡ್ದೆ ಮೀಡಿಯಮ್ ಖಾರ ಉಂಡು. ನಿಕುಲು ಒಂಚಿನ ಮುಂಚಿದ ಪೊಡಿ ಯೂಸ್ ಮಲ್ಪರು ಖಾರ ಇತ್ತಂಡ ಕಮ್ಮಿ ಪಾಡ್ಲೆ ಹೆಚ್ಚಂಡ ಜಾಸ್ತಿ ಪಾಡದು ಎತ್ತೊನ್ಲೆ ನಿಕಲ ಟೇಸ್ಟ್ ಮೀತ್ ಪಾಡೊನ್ನೆ. ನೆಟ್ಟಿತ್ತೆ ನೀರ್ದ ಪಸೆ ಉಂಡು ಒಂಜಿ 3/4 ಗ್ಲಾಸ್ ದಾತ ನೀರು ಪಾಡ್ದೆ ಅವೇ ಇಯ್ಯ ಉಂಡು ಬೊಕ ಎಕ್ಸ್ಟ್ರಾ ಕೂಡ ನೀರು ಪಾಡೋಡು ಪಂದ್ ಇಚ್ಚಿ ಬೇಯರಿಗೆ. ಲಿಂಬು ರಸ ಪಾಡೊಂದುಲ್ಲೇನು ಲೆಮನ್ ಜ್ಯೂಸ್ ಒಂಜಿ ಅರ್ಧ ಸ್ಪೂನ್ ದಾತ ಪಾಡ್ಲೆ. ಟೊಮೆಟೊಲ ಯೂಸ್ ಮಲ್ದೆ ಅಂಚ ಜಾಸ್ತಿ ಪಾಂಡ ಬೊಕ ಪುಳಿ ಹಾಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೇನು. ರೆಡ್ ಶಿಮ್ಲಾ ಮಿರ್ಚಿ ಮಲ್ಲ ಸೈಜ್ದ ರೆಡ್ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ. ಕ್ಯಾಪ್ಸಿಕಮ್ ರೆಡ್ ಪಾಡೊಂದುಲ್ಲೇನು. ಒಂದು ಸುರುಟ್ ಪಾಡೊಂದಿಚ್ಚನ್ನು ಬೊಕ್ಕ ಪಾಡೊಂದುಲ್ಲೆ. ಸ್ಲೋ ಗ್ಯಾಸ್ ದೀದು ನೆಕ್ಕೊಂಜಿ ಬಾಯಿ ಮುಚ್ಚೊನ್ನಿತ್ತೆ ಇಂದಿನ ಬೇಯರೆ ಬಿಡೋಡು ಅಡೇಗೆ ಒಂದು ಬಾಡೋಡು ಅದು ಕೊಡ್ತುಂದೇನು ಬೇಯರೆಗೆ ಬಿಡ್ಲೆ. ಒಂದು ಬಾಡೊಂದು ಬೈದನು ಇತ್ತೆ ಒಂಜಿ ಸ್ಪೂನ್ ದಾತ ಗರಂ ಮಸಾಲ ಪಾಡೊಂಡೆ. ಇಂಚವರ ಎಟ್ಟಿದ ರೆಸಿಪಿ ಮಲ್ಪಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲು ಕೂಡ ಮಲ್ಪುವರು ಆತ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಗಲೆ ಗ್ರೇವಿ ಟೈಪ್ ಬೋಡುಂದಾಂಡ ಮಾತ್ರ ನೀರು ಪಾಡೊಂಡೆ. ಯಾನ್ ನೀರು ಫಸ್ಟ್ ಪಾಡೊಂದಿನಾನೆ ನೀರು ಎಡ್ ಬೊಕ ನೀರು ಪಾಡ್ದು ಚೆನ್ನಿಕ್ ಅಂಡ ನೀರು ಪಾಂಡೈತ ಟೇಸ್ಟ್ ಒಂಜಿ ಆತ ಎಡ್ಡೆ ಬರ್ಪುಜ ನೀರು ಅಂಡ. ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯ ಎನ್ನ ಎಟ್ಟಿದ ರೆಸಿಪಿ ರೆಡಿ ಆಂಡ್ ನಿಕುಲ್ಲ ಎಂಚ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ ಎಂಚನ್ ಪಂದ್ ಒಂಜಿ ಕಮೆಂಟ್ ಮಲ್ಪನ್ಲೆ. ಎನ್ ಗ್ಯಾಸ್ ಆಫ್ ಮಲ್ದಿ ಬೊಕ ಎಂಚ ಆತನ್ ಪಂದ್ ನಿಕುಲೆಗ್ ತೋಜೊಂದುಲ್ಲೆ. ಬೊಕ ಉಂದು ನಿಕಲೆಗ್ ಎಟ್ಟಿದ ರೆಸಿಪಿ ಇಷ್ಟ ಆತುಂಡ ಒಂಚ ಲೈಕ್ ಮಲ್ಪಲೆ ನಾನು ಇಷ್ಟ ಉಂದೆನ್ನುವೆ ಬೊಕ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಒರ ಸಬ್ಸ್ಕ್ರೈಬ್ ಮಲ್ದೆಗಳು ಕೂಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಡ್ಚಿ ಅನ್ಸಬ್ಸ್ಕ್ರೈಬ್ ಆಪರೆ ನಿಕಲೆಗ್ ಏನ್ ಮಲ್ತಿನ ರೆಸಿಪಿ ಇತ್ತು ಒರ ತಿಕ್ಕುಚಿ ಅಂಚಾದ್ ಸಬ್ಸ್ಕ್ರೈಬ್ ಒರಾನಿ ಮಲ್ತಂಡ ಇಯ್ಯ ಉಂಡು. ಓಕೆ ಬಾಯ್.